ಮಾತೆರೆಗ್ಲ ಪ್ರೀತಿ ನಮಸ್ಕಾರ. ಮಸ್ತ್ ಸಮಯ ಅಂಡ್ ಎಂಕ್ಲು ವೀಡಿಯೋ ಪಾಡಂದೆ ಇಂದು ಇತ್ತೆ ಒಂಜಿ ವಾರದ ಅಪ್ಡೇಟ್ ಮಲ್ತೊಂದುಲ್ಲ ದಾದ ಪೂರ ಆಂಡ್ ನನ್ಪುನಿ ನೆಟ್ ತೊಯ್ಪಾವ ಅಂದು ತುಲಿ ಮುಲೊಂದು ಪಪ್ಪನ ನಮ್ಮನಲ ಗೋರಿ ಅವು ಮಸ್ತ್ ಪೂರ ಈ ಪಜ್ಜೀರು ಬರೊಂದು ಉಪ್ಪುಂಡು ಬರ್ಸ ಬತ್ತೇನೆ ಹಿಡ್ದಾರ ಅಂಚ ಅವಿನ ಪುಂತ ದೆತ್ತೊಂದುಲ್ಲ. ದಾಯೆ ಪಂಡ ಅಮ್ಮ ತೀರ್ದಲ ಒಂಜಿ ವರ್ಷ ಒಂದು ಬತ್ತುಂಡು ಅಂಚ ಒಂಚೂರು ಎಲ್ಲಿಡ್ ಪೂಜೆ ಮಲ್ಪುಗ ಅಂದ್ ಮಲ್ಲ ಮಟ್ಟ್ ದಲ ಮಲ್ಪೆರೆ ಪೋತುಜಿ ಎಂಕ್ಲೆ ಪಂಡ ಇಲ್ಲದಕುಲೆ ಮಲ್ದಿನಿ ಅತ್ತೆ. ಅಂದು ಅಪ್ಪಿ ಮುಲು ದೆತ್ತೊಂದುಲ್ಲ ಅಲ್ಲ ಜತ್ತಪ್ಪೆಲಂದು ಪಜಿರು ಮಸ್ತ್ ಬರೋದುಂಡು ಅವು ಅಪಗ ಬರೋದುಂಡು ಅತ್ತೆ. ಬರ್ಸ ಏತ್ ಪೊರ್ತುಲ ಬರ್ಸನೆ ಬರ್ಸ ಇಜ್ಜಂದೆ ನಂದು ಹೆಚ್ಚಿನ ಉಂದು ಮರಿಯಾಳಂದೇ ಗೊತ್ತಾಪುಜಿ ಮರಿಯಾಳನೆ ಅರೆಗಾಲಲ ಗೊತ್ತಾಪುಜಿ ಮರಿಯಾಳಲ ಗೊತ್ತಾಪುಜಿ ಅಂಚಾತುಂಡು. ನೆಕ್ಸ್ಟ್ ಮಾತೆರ್ಲ ಇಲ್ಲದಕ್ಲು ಬತ್ತಿತ್ತೆರ್ಂಡ ಒಂಥರ ಖುಷಿ ಆತೆ. ಅಂಚ ಆನಿ ತುಲಿ ಮಾತೆರ್ಲ ಬೈದೆರ್ ಪಂಡ ಅಣ್ಣನಕ್ಲು ಪೂರ ಬೈದೆರ್ ಬೇತೆ ಏರ್ಲ ಇಜ್ಜಿ ನಮ್ಮ ಎಂಕುಲು ಇತ್ತೀನಿ. ಅಂಚ ಅವುಲು ಪೋದು ಒಂಜಿ ಕೈ ಮುಗಿದು ಪನೊಡು ಮಲ್ಲ ಮಟ್ಟಿಡ್ ಪನೊಂಡ್ರೆಲ್ಲ ಅದೆಲ್ಲ ಮಲ್ಲ ಹಿರಿಯಾಕ್ಲು ಏರ್ಲ ಇಜ್ಜೆರ್ ಎಂಕುಲೆನೆ ಹಿರಿಯಾಕುಲು. ಅಂಚ ಮಾಡಿ ಎಂಕುಲು ದಾದ ಮಲ್ತಾನ ಅವೇನೆ ಪಂಡುದು ಬೊಕ್ಕ ಪಪ್ಪ ಅಮ್ಮ ಎಂಚ ಇತ್ತೆ ಅಂಚಂದ್ ಪಂಡುದು ಒಂಜಿ ಮಲ್ತೊಂಡು ಪನ್ನೊನ್ನಕ್ಲೆಲ ದಾಲ ಏರ್ಲ ಮಲ್ಲ ಮೊಕುಲು ಇಜ್ಜೆರ್ ಎಂಕುಲೆನೆ ಮಲ್ಲಕುಲು ಇತ್ತೆ ಹಿರಿಯಾಕುಲು ದಾತ ಅಂಚ ತುಲೆ ಅವೆನ್ ಪೂರ ಬಳಸುನು ಜೋಕುಲು ತುಲೆ ಪುಟ್ಟೆ ಮುಲು ಉಂತೊಂದೆ. ಅಂಚ ಮಾತೆರ್ನೊಟ್ಟುಗುಲ ಒಂಜಿ ಎಲ್ಯ ಮಟ್ಟ ಒಂಜಿ ಫೋಟೋ ಎಲ್ಲ ದೆತ್ತೀನಿ. ಅಕುಲು ಪೂರ ಪಿದಡೊಂದುಲ್ಲೆರ್ ಒರ ಬತ್ತುದು ಪೋಪೆರ್ ನನ ಒಂಥರ ಬೇಜಾರತ್ತೆ. ಒಂಥರ ಅಣ್ಣನಕ್ಲು ಅಕ್ಲು ಉಡುಪಿ ಪೋವೊಂದುಲ್ಲೆರ್ ಅಂಚಿ ಬಿ ಸಿ ರೋಡ್ದ ಅಂಚಿ ಪೂರ ಪೋಯೆರ್. ಏರೆಗ್ಲ ಕುಲ್ಲರೆ ಮಸ್ತ್ ಪುರ್ಸೊತ್ತುಲ ಇಜ್ಜಿ. ಇತ್ತೆ ದುಂಬುದ ಲೆಕ್ಕಂದಂಡ ಇತ್ತೆ ಇಂಚ ಆತುಂಡು ಪಂಡ ದುಂಬು ಪೂರ ನಮ್ಮ ಗ್ರೂಪ್ ಆದ್ ಈ ಫ್ಯಾಮಿಲಿದ ಇಲ್ಲಾಗ್ ಪೂರ ಪೋವೊಂದಿತ್ತ. ಇತ್ತೆ ನಮ್ಮ ಫ್ಯಾಮಿಲಿದ ಗ್ರೂಪ್ ಡೇ ಸೇರೊಂದ ವಾಟ್ಸಪ್ದ ಅಂಚ ತುಲೆ ಮಾತೆರ್ಲ ಟಾಟ ಮಲ್ತೊಂದುಲ್ಲೆರ್ ಇತ್ತೆ ಪೋದಾಂಡ್. ಆಂಡ ನೆಕ್ಸ್ಟ್ ಉಂದು ಚೌತಿದ ದಿನತ್ತಾನಿ ಚೌತಿದಾನಿ ಎಂಕ್ಲೆ ದಂಡ ವಿಶೇಷ ಪಂಡಂಡ ಆನಿ ಪುದ್ವಾರ್ ಪಂಡ ಪೊಸ ಅರಿತ್ತ ವನಸ್ ಪನ್ಪೆರ್. ಎಂಕ್ಲು ಪಂಡ ದುಂಬು ರಡ್ಡ್ ಸರ್ತಿ ಬುಳೆ ಮಲ್ತೊಂದಿತ್ತ ಇತ್ತೆ ಪಂಡ ಜನ ಇಜ್ಜಿ ಜನಕುಲೆಗ್ ದಾಲ ಅಗತ್ಯ ಇಜ್ಜಿದುಲೆ. ಇತ್ತೆ ಇತ್ತೆ ಗವರ್ಮೆಂಟ್ಲು ಪೂರ ದಾದ ಕುಲ್ದಿನಡೆಗ್ ಪೂರ ಅರಿ ಸಾಮಾನು ಪೂರ ಕೊರ್ಪೆರ್ ಬೊಕ ದಾದೆಕ್ ಆನಿ ಎಂಕ್ಲು ದೇವಸ್ಥಾನಡ್ ಕುರಲ್ ಪೂರ ಪತಾರ್ಪುನು ದೇವಸ್ಥಾನ ಪಂಡ ಕುರಲ್ ಬೇತೆ ದೆತ್ತ್ ದುಡ್ಡು ಕೊರ್ದು ದೆತ್ತೊನೊಡಾಪುಂಡು ನಮ ಶಾಮಂಡಿ ಕೊನೊದು ಅತ್ತಿತ್ತೆ. ಅಂಚ ಅವೇನು ಮೂಲು ಚಂದ್ರಣ್ಣಿ ಮತ್ತೆ ಪತೊಂದು ಬೈದಿ ಅಂಚ ಇಲ್ಲದಲ್ಲ ಐಪೊತ್ತು ಬೊಕ್ಕ ಕಾರ್ಗ್ ನೀರು ಬರ್ತದೆ ಬೊಕ್ಕ ಅವೇನು ಅವ್ಲು ದೀಪುನು ಐಕ್ ಒಂಜಿ ದೂಪ ಪೂರ ಪತ್ತೆರೆ ಉಂಡು ದೂಪ ಪತ್ತಾದ್ ಪೇರ್ ಪೂರ ಮೈಪೆರೆ ಉಂಡು ಎಂಕುಲು ಬೊಕ್ಕ ಪೂರ ಒಂಚೂರು ಅರಿ ಪಾಡ್ದು ಕೈ ಮುಗಿಯುನು. ಐಡ್ದ್ ಬೊಕ್ಕ ಅವೆನ್ ನಮ್ಮ ಮರಕ್ಲೆಗ್ ಪಂಡ ಫಲವಸ್ತುಲೆಗ್ ಇಲ್ಲಗ್ ಉಂದೆಕ್ ಪೂರ ಮಲ್ಪೆರ್ ಪಂಡ ಐಕ್ ಪೇರ್ ಪೂರ ಮೈತೊಂದುಲ್ಲೆ ಮಾತೆರ್ಲ ಕೈ ಮುಗಿಯೋಡು. ಅಂಚ ಅವೇನು ಬೊಕ್ಕ ಅದು ತಾರೆ ಎಲ್ಲ ದರ್ತ್ ದೀಯರುಂಡು ಅವೇ ಪಂಡೆತ್ತ ಪೂರ ರೂಲ್ಸ್ ಎಂಕ್ಲೆಗ್ ಐತ ಗೊತ್ತಿಜ್ಜಿ ದಾದಂದ್ ಎಂಕುಲು ಮಲ್ತೊಂದು ಪೋಯಿನೇನೆ ಒಂಜಿ ಕಾನೂನು ಮನ್ಪೊನೊಲಿ ಬೊಕ್ಕ ಅವೆ ದೇವೆರ್ ಬೊಕ್ಕ ಅವೇನೆ ಮಲ್ಪೆರ್ ಬಟ್ ಎಂಕುಲು ನಂತರ ಬೊಕ್ಕ ಎಂಕುಲ್ನ ಜೋಕ್ಲೆಗ್ ದಾದ ಗೊತ್ತುಂಡು ಅಕ್ಲೆಗ್ ದಾಲ ಗೊತ್ತುಪುಜಿ ಎಂಕುಲ್ನತಲ ಗೊತ್ತಿಜ್ಜಿ ಅತ್ತೆ. ಅಂಚಂದ್ ಇತ್ತೆ ಎಂಕುಲು ದಾದ ಮಲ್ತನ ಅವೆ ಒಂಜಿ ಸಂಪ್ರದಾಯ ಪನೊಲಿ. ಅಂಚ ಅವೆನ್ ಪೂರ ಕೈ ಮುಗಿದ್ ಅವೆನ್ ಬೊಕ್ಕ ಐಟ್ ಪೂರ ಕೆಲವು ಬೇತೆ ಬೇತೆ ಉಂಡು ಪಂಡ ಒಂಜಿ ಏಳ್ ನಮೂನೆದ ಇರೆ ಉಂಡು ಪಂಡ ನೈಕರ್ಂಬುದ ಇರೆ ಬೊಕ್ಕ ನಮ್ಮ ಪೆಲತ್ತ ಬೊಕ್ಕ ಬೆದುರು ಅವು ಪೂರ ಅವೆನ್ ಈ ನೆತ್ತಂದು ಉಲಾಯಿ ಕಟ್ಟುದು ಕುಕ್ಕುದ ಇರೆ ಪೂರ ಅವೆನ್ ಪೂರ ನಾಲೈನ್ ಟೈಪ್ದ ಇರೆ ಉಲಾಯಿ ನಮ್ಮ ನಿನ್ನ ಒಂಜಿ ರಡ್ಡ್ ಮೂಜಿ ಕುರಲ್ ಕಟ್ಟುದು ಬೊಕ್ಕ ಐಕ್ ಬಲ್ಲಡ್ ಕಟ್ಟುದು ಅವೆನ್ ನಮ್ಮ ತಾರೆಗ್ ಇಜ್ಜಿಂಡ ಪಲ ಪಲ ವಸ್ತುಲು ಒವ್ಲ ಇಲ್ಲಗ್ ಪೂರ ಕಟ್ಟುನು ಕೆಲವು ಗಾಡಿಗ್ಲ ಪೂರ ಕಟ್ಟುವೆರ್. ಅಂಚ ಕಟ್ಟುಂಡು ಬೊಕ್ಕ ಅವೆನ್ ಎಂಕುಲು ಪಂಡ ದುಂಬು ರಡ್ಡ್ ಬುಳೆ ಮಲ್ತೊಂದಿತ್ತ ಅಂಚ ಎಂಕುಲು ನನೆ ಅರಿ ಇತ್ತುಂಡು ಅಪಗ ಪಂಡ ಆಪೆದಿಜಿ ಆತ್ ಪೊರ್ತುಗಾನ ಆಂಡ ಒಂಜಿ ಐತನೆ ಬಾರ್ದಿನ ಅರಿ ದೆತ್ತ್ ಪಾಡ್ರೆ ಆವೊಂದಿತ್ತುಂಡು. ಇತ್ತೆ ಈ ನೆತ್ತ ಬಾರ್ದಿನಿ ನಮ್ಮ ನುಪ್ಪುಗು ಪಾಡುನು ಪೊಸ ಅರಿ ಇಂದ್ ಒಂಜಿ ಪುದ್ವಾರ್ದ ವನಸ್ ಬೊಕ್ಕ ಆನಿ ಚೌತಿದಾನಿ ದೇವಸ್ಥಾನಡ್ ಒಂಜಿ ಗಣಹೋಮ ದುಂಬು ಪೂರ ಇಲ್ಲಡ್ ಇತ್ತುಂಡು ಅವು. ಆಂಡ ಇತ್ತೆ ಪೂರ ಜನಕುಲು ಪೂರ ಬರ್ರೆ ಅನುಕೂಲ ಆವೊಡು ದೇವಸ್ಥಾನಡ್ ಪಂಡ ಬ್ರಹ್ಮ ಕಲಶ ಆಯಿನ ದೇವಸ್ಥಾನಡೆ ಮಲ್ಪುನು ದೇವಸ್ಥಾನಡೆ ಮಲ್ದೆರ್. ಆಂಡ ಜನಕುಲು ಮಲ್ಲ ಏರ್ಲ ಬೈಜೆರ್ ದಾಯೆ ಪಂಡ ನಮನೆ ಇಲ್ಲದಕುಲು ಉಲ್ಲ ಐನ್ ಪೂರ ಗಡಿಟ್ಲ ಚೌತಿ ದಂದು ಉಪ್ಪುಂಡತ್ತೆ ಅಂಚ ಏರ್ಲ ಆತ್ ಜನಕುಲು ಪೂರ ಅಕ್ಲಕ್ಲ್ನ ಈ ಪಬ್ಲಿಕ್ ಪಂಡ ಸಾರ್ವಜನಿಕ ಗಣೇಶೋತ್ಸವ ಪೂರ ಇತ್ತುಂಡ ಐಕೆ ಪೂರ ಸೇರುವೆರ್ ಪಂಡ ಪ್ರೈವೇಟ್ ಪೂರ ಆತ್ ಏರ್ಲ ಪಂಡ ಇಲ್ಲದಾಗಲೇ ಬರೋಡತ್ತಂದು ಬೇತೆ ಏರ್ಲ ಬರ್ಪುಜೆರ್ ನಾನಿತ್ತೆ ಬರಿಯರ್ಲ ಯಾವು. ಅಂಚ ಇತ್ತೆ ಕೆಲವು ಕಡೆಟ್ ಪಂಡ ರಡ್ಡ್ ಮೂಜಿ ದಿನ ಗಣಪತಿನ ಪೂರ ದೀಪೆರ್ ಮೂಲು ಗಣಪತಿನ ದೀಯೆರೆ ಇಜ್ಜಿ. ಗಣಪತಿ ದೇವಸ್ಥಾನ ಪಂಡ ಅವ್ಲು ಗುಡಿ ಉಂಡು ಅಲ್ಲ ಎದುರು ಪಿರಮಿಡ್ ಗುಡಿ ಅವು ಐತ ಎದುರುಡೆ ನಮ್ಮ ಹೋಮ ಮಲ್ಪವನ್ ಭಟ್ರು ಮೂಲು ಮಲ್ತೊಂದುಲ್ಲೆರ್. ಆತೆ ಬತ್ತ ಬೆಕ್ಕದ ಬೊಕ್ಕೊಂಜಿ ಏನಂಡ ದೇವೆರ್ನಾದ ತಿರ್ತ್ ದೈವೊಲೆದ ಪಂಡ ಬೂತೊಲು ಪನ್ಪ ನಮ್ಮ ಬೂತೊಲು ಪಂಡ ದೈವೊಲು ಪ್ರೇತೊಲತ್ತ್ ದೇವೆರೆನೆ ದೈವೊಲು ಬೂತೊಲು ಪನ್ಪುನು ಅವ್ಲು ಪಂಚಕಜ್ಜಾಯ ಬೇತೆ ಅಕುಲು ಪರಿಚಾರಕ್ಕೆ ಬೇತೆ ಉಲ್ಲೆರ್ ಅತ್ತ ಅಕುಲು ಬಳಸುವೆರ್. ಆತೆ ಬೇತೆ ದಾಲಜ್ಜಿ ಚೌತಿದಾನಿ ಆತೆ ಮಲ್ತ ಐನ್ ಬಳಸೋದಾದ್ ಬೊಕ್ಕ ನಮ್ಮ ಪುದ್ವಾರ್ದ ವನಸ್ ಇಲ್ಲಡ್ ಬತ್ತ ವನಸ್ ಮಲ್ಪುನು ಅತ್ತೆ ನಿಮೂಲು ಅಕುಲು ಮಲ್ತೊಂದುಲ್ಲೆರ್ ಉಂದು ಆದ್ ಪೂರ ದೇವಸ್ಥಾನೊಲೆಗ್ಲ ಅವೆನ್ ಪಂಚಕಜ್ಜಾಯ ದೀಪುನು. ಬೊಕೊಂಜಿ ಎಡ್ಡೆ ಟಿಪ್ಸ್ ಮನ್ಪೇನು ಮುಲ್ತಲೆ ಬಾರೆದೇರೆ ನಮ್ಮ ಜಾಸ್ತಿ ಬಾರೆದೇರೆ ಮಿನಿ ಇಲ್ಲ ಕನದು ಬತ್ತಿತ್ತಂಡ ಅವು ಬೇಗ ಹಾಳಾಪುಂಡು ಒಂಜಿ ರಡ್ಡ್ ದಿನೊಟ್ಟೆ ಹಾಳಾಪುಂಡು. ಆಂಡ ಇಂಚ ಮಲ್ತಂಡ ಅವು ಇನ್ನು ಒಂಜಿ ವಾರ ಮುಟ್ಟ ಆತೆ ಶೋಕ್ ಪಜಿಯಾದ ದೀವನೊಲಿ ಯಾನ್ ಮೂಲು ತೊಯ್ಪವೆ ತೊಯ್ಪಾವೆ ತುಲೆ ಅವೇನು ಶೋಕ್ ದೆಕ್ಕದು ಇಂಚ ಅಡಿ ಮೇಲ್ ಮಲ್ತ್ ಪಾಡ್ಂಡ ಆಂಡ್ ಅವು ಒಂಜಿ ವಾರ ದೆಕ್ಕದಲ್ಲೇ ಒಂಜಿ ವಾರ ಕರಿದುಂಡು ದಾಲ ಆತಿಜಿ. ಒಂತೆ ಅಡಿತ್ತ ಒಂಜಿ ದನ್ನ ಚೂರು ಪರಂದಾತನ ಆಂಡ ಒಂತೆ ಜಾಸ್ತಿ ದಿನ ಆಂಡತ್ತೆ ಅಂಚ ಹಿಡ್ದಾರ ಇಂಚ ಮಲ್ತಾರ್ಡ ನಿಗ್ಲೆ ಫ್ರಿಜ್ಡ್ ಪೂರ ದೀವೊಂದಿಜ್ಜಿ ಅಂಚ. ನೆಕ್ಸ್ಟ್ ತುಲೆಂದು ನಮ್ಮ ಕಂಡ ದಪ್ಪೆರೆ ಟ್ರ್ಯಾಕ್ಟರ್ ಬತ್ತಿತ್ತಂಡು ಪಂಡಂದು ಒರ್ಲ ದಪ್ಪುಂದು ಅನ್ಪೇರು ಪಂಡ ಒರ ಉಂದು ಮಲ್ತು ಒಂಜಿ ರೌಂಡ್ ದಪ್ಪುಂಡು ಮಾತ್ರ ಬೊಕ್ಕ ಒಂಜಿ ತಿಂಗಳಾದ್ ಬೊಕ್ಕ ಉಂದು ಮಲ್ಪುನು. ಪಂಡ ಇತ್ತೆ ಎಂಕ್ಲು ವರ್ಷಗೊರೊನೆ ಮಲ್ಪುಂಡು ದಾಯೆ ಪಂಡ ಇತ್ತೆ ಜನಕುಲ್ನ ಬಾರಿ ಪಂಡೆತ್ತ ಮಸ್ತ್ ಉಂದು ಆಪುಂಡು. ಉಂದು ಜನಕುಲೆಗ್ ಕುಲ್ದಿನ ಅಡಿಗೆ ಅರಿ ತಿಕ್ಕನ ಏರ್ಲ ಬೇಲೆಗ್ಲ ಬರ್ಪುಜೆರ್. ಬೊಕ ಇತ್ತೆ ಮೆಷಿನೇ ಆತುಂಡತ್ತೆ ಜಾಸ್ತಿ ಅಂಚ. ಬೊಕ ಒಂಜಿ ಜನಕುಲೆಗ್ ಇಂಚ ಕುಲ್ದಿನ ಅಡಿಗೆ ಅರಿ ಕೊರ್ಪುನೆರ್ದ್ ಅಕ್ಲೆಗ್ ಒಂಜಿ ಬೇಲೆ ಕೊರ್ದು ಒಂಜಿ ಎಡ್ಡೆ ಸಂಬಳ ಕೊರ್ಂಡ ನಮ್ಮ ದೇಶಲ ಒಂತೆ ಉದ್ಧಾರ ಆವು ಪನೊಲಿ. ಅಕ್ಲೆಗ್ ಕುಲ್ದಿನ ಅಡಿಗೆ ಪಂಡ ಸೋಮಾರಿಲ ಸೋಮಾರಿಲ ಪುಣ್ಯ ಇಂಚನೆ ತೂಲೆ ನಂಕ್ ಕೈತಡೆ ಪೂರ ತಿಕ್ಕುಂಡ ನಮ್ಮ ದಾಯೆ ಬೆನೊಡತ್ತ ಅಂಚ. ಆಂಡ ಇತ್ತೆ ಮೂಲು ಕೃಷಿಕರಿಗಂತೂ ಎಂಚಿನ ಬಂಗ ಬಜಿ ಇಂದು ಮಾತ್ರ ಅತ್ತ್ ಪಕ್ಕಿಲೆದ ಐತ ನೆತ್ತ ಪೂರ ಅಂಚ ಪಂಡದ್ ಏರ್ಲ ಇತ್ತೆ ಬೆನ್ನಿ ಮಲ್ಪುನೆ ಇಜ್ಜೆರ್ ಪೂರ ತೋಟನೆ ದೀಪೆರ್. ಆಂಡ ಒಂತೆ ನಂಕ್ ನಮನೆ ಮಲ್ತಿನ ಒಂಜಿ ಅರಿನ್ ತಿನ್ಪುನ ಒಂಜಿ ಎಡ್ಡೆ ಅತ್ತ ಈ ಜಾಸ್ತಿ ಅಂದ್ ಆರ್ಗ್ಯಾನಿಕ್ ಪನೊಲಿ ನೆನ್ನ್. ಇತ್ತೆ ಇಂಚಿನ ಪೂರ ತಿಕ್ಕುಜಿ ನಂಕ್ ಅಂಗಡಿದ ಪೂರ ಐಕ್ ಪೂರ ಇಂಚ ಇಂಚಿನ ಮಿಕ್ಸ್ ಮಲ್ಪುವೆರ್ ದಾದನ ಮಲ್ಪುವೆರ್ ಅತ್ತ ತಿನ್ಪುನಲ ಬಾರಿ ಹಾಳೆ ಇತ್ತೆ ಫುಡ್ಡೇ ಬಜಿ ಹಾಳತ್ತ. ಐಕೊಡು ನಮನ ನನ ಮಾತ ಪನ್ಪೆರ್ ಇತ್ತೆ ದಾಯೆ ನಿಕುಲು ಮಲ್ಪುನು ಪೊಕ್ಕಡೆ ಅಂಗಡಿ ಪೂರ ತಿಕ್ಕುಂಡತ್ತ ರೆಡಿಮೇಡ್ ಅತಿ ಪೊಕ್ಕಡೆ ಅಂಚ ಇಂಚ ಪನ್ಪೆರ್. ಆಂಡಲ ಎಂಕ್ಲು ಮನಸ್ ಬರ್ಪುಜಿ ನಮ್ಮ ಒಂಜಿ ಕಂಡ ಪೂರ ಉಪ್ಪುನ ನಮ್ಮ ಒಂಜಿ ದುಂಬುದ ಬೊಕೊಂದು ಮಲ್ಲ ಕಂಡ ತೂಲೆ ಅಂಚೆದ ಅವು ಪಂಡ ಬಾರೆ ಪಾಡ್ದಿನ ಪೂರ ಆನಿ ತೊಯ್ಪದೆ ಈ ಸರ್ತಿಲ ಒಂಚೂರು ಬೊಕ್ಕ ತೊಯ್ಪದೆ ಪಂಡ ಇನಿ ಇಜ್ಜಿ ಇನಿ ಪಂಡ ಖಾಲಿ ಒರ್ಲ ದಪ್ಪುನು ಪನ್ಪೆರ್ ಖಾಲಿ ನೆನ್ನ್ ಪೂರ ಇತ್ತೆ ಇತ್ತಿನೆನ್ ಪೂರ ಅಡಿಮೇಲ್ ಮಲ್ತದ ಅವು ಪೂರ ಕುರಿಂಡ ಒಂಥರ ಈಟದ ಲೆಕ್ಕ ಆಪುಂಡತ್ತೆ ಅಂಚ. ಮುಂದೆ ವರ ದತ್ತ ಒಂಜೇ ದಿನಟ್ ಆತುಂಡು ಎಂಕ್ಲ ಮೂಜಿ ಕಂಡಲ ಮಲ್ತಾತುಂಡು ಅಂಚ. ಕೃಷಿ ಏರ್ ಪೂರ ನಿಕುಲು ಇಲ್ಲಡ್ ಮಲ್ಪುವರ್ ಒಂದು ಕಮೆಂಟೆಡ್ ಬನ್ಲೆ. ಅಂಚನೆ ಯಾನ್ ಪನ್ಲಲ್ಲ ಸತ್ಯನೆ ಅತ್ತ ಜನಕುಲೆಗ್ ಕೈ ತುಂಬ ಕೈ ನಿಲಿಕೆ ಕಾಸು ಕೊರ್ದು ಒಂಜಿ ಬೇಲೆ ಕೊರ್ಂಡ ನಮ್ಮ ದೇಶ ಉದ್ಧಾರ ಆಪುಂಡತ್ತೆ. ಬಜಿ ಕುಲ್ದಿನಡೆಗೆ ಅರಿತ ಅಂದು ಕೊರ್ಪುನ ಒಂಜಿ ಉಂದು ಅತ್ತ್ ಅವು ಸೋಮಾರಿಲಾದ್ ಮಲ್ಪುನು ಜನಕುಲೆನ್. ಬೊಕ್ಕ ನಂಕದಲ್ಲ ಇತ್ತೆ ಜನ ಇಜ್ಜಿಂದಂಡ ಆತ್ ಮಲ್ಲ ಒಂಜಿ ಇಂದು ಆಪುಜಿ ದಾಯೆ ಪಂಡ ಪೂರ ಮೆಷಿನ್ ಆತುಂಡತ್ತೆ. ಇತ್ತೆ ಕಂಡ ದಪ್ಪು ಹಿಡ್ದು ಬತ್ತುನ ದೆಪ್ಪು ನಡೆ ಮುಟ್ಲ ಮೆಷಿನ್ಲೆ ಬೈತ ಯಾನ್ ಪೂರ ತೊಯ್ಪದೆ ಪಂಡ ಎನ್ನ ಬೊಕೊಂಜಿ ಚಾನಲ್ಡ್ ಪೂರ ಪಾಡ್ದ ಎಂಕ್ಲ ದಾದ ಪಂಡ ಎಂಕ್ಲು ಕಂಡ ದಪ್ಪುನಲ್ತಿರ್ದು ಕೂಡ ಹಾರ್ವೆಸ್ಟಿಂಗ್ ಮಲ್ಪುನ ನಡೆ ಮುಟ್ಟದಲ್ಲ ಪಾಡ್ದ ಮೆಷಿನ್ಲೆನ್ ಪೂರ ತೊಯ್ಪದ ನಿಕ್ಲೆಗ್. ಒಂಜಿ ವೇಳೆ ಏರ್ಲ ತೂತುಜೆರ್ ಆ ಚಾನಲ್ಗ್ಲ ವಿಸಿಟ್ ಕೊರ್ಲೆ. ಆಂಡ ಬಂದುಲೆ ದಯಮಲ್ತ್ ಈ ಚಾನಲ್ನ್ ಸಬ್ಸ್ಕ್ರೈಬ್ ಮಲ್ತೊನ್ಲೆ. ಮಸ್ತ್ ಜನ ತೂಪರ್ ಆಂಡ ಸಬ್ಸ್ಕ್ರೈಬ್ ಮಲ್ತೊಂಜೆರ್ ದಾಯೆಂದ್ ಗೊತ್ತಾಪುಜಿ. ದಯಮಲ್ತ್ ಎಂಕ್ಲೆನ್ ಸಬ್ಸ್ಕ್ರೈಬ್ ಮಲ್ತರ್ಂಡ ಎಂಕ್ಲ್ನ ನನಲ ಒಂಥರ ಇಂಟ್ರೆಸ್ಟ್ ಬರ್ಪುಂಡು ಬೇತೆ ಬೇತೆ ವೀಡಿಯೋಸ್ ಪಾಡ್ಯರೆ. ಎಂಕ್ಲ್ನಂತ ಊರುಡಂತೂ ಮಸ್ತ್ ಇಂಟ್ರೆಸ್ಟಿಂಗ್ ವಿಷಯಲು ಪೂರ ಉಲ್ಲ ಐನ್ ಪೂರ ನಿಕಲ್ನೊಟ್ಟಿಗೆ ಎಂಕ್ಲು ಶೇರ್ ಮಲ್ತೊನುವ. ಅಂಚ ದಯಮಲ್ತುದು ವೀಡಿಯೋನ್ ತೂದಾದ್ ಲೈಕ್ ಮಲ್ತುದು ಒಂತೆ ಜನಕ್ಲೆಗ್ ಶೇರ್ ಮಲ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತೊನ್ಲೆ. ಉಂದು ಫ್ರೀ ಚಾನಲ್ ದಾಲ ನಿಕ್ ದಾಲ ದುಡ್ಡು ದಾಲ ನಿಕಲ್ನ ಕೈಟ್ ಬೂರ್ಜಿ. ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ಪೆರ್ ಮಾತೆರ್ನಲ ಫ್ರೀ ಚಾನಲ್ ಏರ್ನಲ ದಾಲ ದುಡ್ಡು ಇಪ್ಪುಜಿ. ಅಂಚ ವೀಡಿಯೋ ಬಲೆ ಒಂಚೂರು ತೂಕ ಅಂಚನೆ ವೀಡಿಯೋ ತೂಯಿನೆಗ್ ಧನ್ಯವಾದಲು ನಿಕ್ಲೆಗ್.